ಕಾಡಾನೆದ ಗುಂಪುರ್ದು ಆನೆದ ಕಿಣಿ ತತ್ತು ಪೋಯಿನ ಘಟನೆ ಸುಳ್ಯ ತಾಲೂಕುದ ಮಂಡೆಕೋಲು ಗ್ರಾಮದ ವ್ಯಾಪ್ತಿಡ್ ನಡತುದುಂಡು. ಕಾಡಾನೆದ ಗುಂಪುರ್ದು ಬೇತಾಯಿನ ಆನೆದ ಕಿನ್ನಿನ್ ಅರಣ್ಯ ಇಲಾಖೆದಗಳು ರಕ್ಷಣೆ ಮಲ್ದೆರು. ಆನೆದ ಕಿನ್ನಿ ಆರೋಗ್ಯವಾದುಂಡು. ಸದ್ಯಗ್ ಅರಣ್ಯಾಧಿಕಾರಿಲು ಆರೈಕೆ ಮಲ್ತೊಂದುಲ್ಲೆರ್ ಪಂದ್ ತೆರಿದು ಬೈದುಂಡು. ಅವ ಎದ್ದುರು ಎನ್ನ ಪೊಂಬು ಪೋಯೆರಾಂದ್. ಅವ ಎದ್ದುರು ಎನ್ನ ಪೊಂಬು ಪೋಯೆರಾಂದ್. ಅವ ಎದ್ದುರು ಎನ್ನ ಪೊಂಬು ಪೋಯೆರಾಂದ್. ಅವ ಎದ್ದುರು ಎನ್ನ ಪೊಂಬು ಪೋಯೆರಾಂದ್.